ಹಲೋ ನಮಸ್ಕಾರ ಮತ್ತೆ ಗಂಜಲ್ಲರು ಮಾತಾಡಿಲ್ಲ ಪನ್ನ ಮಸ್ತ್ ಟೈಮ್ ಸಮಯ ಇರ್ದು ಬಕ್ಕ ಅಗ್ರಿಕಲ್ಚರ್ ಬೇಸ್ಡ್ ವೀಡಿಯೋ ಮಾಡ್ತಂದಿಲ್ಲ ಈ ಪೀರೆದು ಏನಪ್ಪಡು ಒಂದು ಓಕೆ ನಾರ್ಮಲ್ ಸೈಜ್ ಮೀಡಿಯಮ್ ಸೈಜ್ ಪೀರೆ ಒಂದೆಟ್ಟು ನಿಕುಲ್ ಮೂಲು ತೂವಲಿ ಒಂದು ಇಂಚ ಹಾಳಾಪ ಓಕೆ ಅವು ಏನು ಅಂಚ ಹಾಳಾತನ ನಿಕುಲ್ ಕರೆಕ್ಟ್ ತೂವಂದುಲ್ಲಾರು ಒಂಜಿ ಫ್ರೂಟ್ ಫ್ಲೈ ಪನ್ಪಿನ ಒಂಜಿ ಕೆಲೆಂಜಿಂದ ಪನ್ಪನವ ಗೂಗಲ್ ಮುಂತಿಕೊಂಡಾಯ್ತು ಫೋಟೋ ಪಾಡುವೆ ಅವು ಏನಪ್ಪುಂಡು ಅವು ಬತ್ತದು 1 ಸೆಕೆಂಡ್ ಮೂಲ ಲಂಡಲ ಉಪ್ಪು ಪಂಡ ಪೀರೆ ಅನ್ಸೈಜ್ಡ್ ಅವರ್ ಅವೇ ರೀಸನ್ ಪೀರೆ ಆವಾಡು ಕಂಚಲ ಆವಾಡು ಐಕಲೆ ಮತ್ತೊಂದು ಅಟ್ಯಾಕ್ ಮಲ್ಪೊಂಡು ಓಕೆ ನೆಟ್ ಕರೆಕ್ಟ್ ಗೊತ್ತಾಪೊಂದು ಇಜ್ಜಿ ಓಕೆ ಮೂಲು ತೂವಲಿ ಮೂಲು ಏನುಂಡು ಇತ್ತ ಮೂಲು ಬತ್ತದ ಅಗ್ಗಿ ಉಂಡು ಫ್ರೂಟ್ ಫ್ಲೈ ಅಗ್ಗಿನಾಗ ಆಯ್ತಾ ಒಂದೆಡ್ದು ಬ್ಯಾಕ್ಟೀರಿಯಾ ನೆಕ್ಕಬೋದು ಒಂದು ಇಡೀ ಪೀರೆ ಏನುಂಡು ಫುಲ್ ಕುರಿ ಉಂಡು ಓಕೆ ತೂವಲಿ ಮೂಲು ಆಲ್ರೆಡಿ ಕುರಿಯಾರ ಸ್ಟಾರ್ಟ್ ಆತಂಡು ನಾನು ಒಂತೆ ದಿನೊಟ್ಟು ಒಂದು ಫುಲ್ಲು ಪೀರೆ ಕುರಿ ಉಂಡು ಮೂಲು ತೂವಲಿ ನಿಕುಲು ಪಂಡ ಮೂಲು ಎಡ್ಡೆ ಉಂಡು ಒಂದು ಕೈಪ್ ಮಾಲ್ಪೊಲಿ ಒಂದು ವೀಡಿಯೋಗೋಸ್ಕರ ಒಂಜಿ ಪೀರೆನೇ ಆಲನ್ ಮಲ್ಲೇಜ್ ಫಾರ್ ಸೈಡ್ ಅಂಚಾಪ್ ಸೊ ಇಂಚಿತ್ನ ಮಾತ ಏನುಂಡು ಒಂದೇನು ಮಾತ ನಮ್ಮ ರೆಡ್ಯೂಸ್ ಮಾಲ್ಪರೆಗೋಸ್ಕರ ಮಸ್ತ್ ಬ್ಯಾಕ್ಟೀರಿಯಾ ಸ್ಪ್ರೇ ಮಲ್ಪನ ಸ್ಪ್ರೇ ಆವಾಡು ಸೂಪರ್ ಕಿಲ್ಲರ್ಸ್ ಆವಾಡು ಮಾತ ಉಂಡು ಯಾನು ಅವೇನು ಮತ್ತು ಕಮ್ಮಿ ಯೂಸ್ ಮಲ್ಪೊಂಡು ಯೂಸ್ ಮಲ್ಪುಜಿಂದೆ ಪನ್ಪುಜಿ ಮಲ್ಪೆ ಪಂಡ ಮೋಸ್ಟ್ ಆಫ್ ದಿ ಟೈಮ್ ಯೂಸ್ ಮಲ್ಪುಜಾನ್ ಐಕೊಂಜಿ ಬೆಸ್ಟ್ ಪ್ರಾಡಕ್ಟ್ ಉಂಡು ಅವೇನ ಪನ್ನಾಗ ಫ್ರೂಟ್ ಫ್ಲೈ ಒಂದು ಟ್ರ್ಯಾಪ್ ಓಕೆ ಟ್ರ್ಯಾಪ್ ಒಂದು ಉಂಡು ನೆಟ್ಟೆ ಪುದಾರ ಉಂಟು ತೂವಲಿ ಒಂದು ನಾನು ಆನ್ಲೈನ್ ಹಿಡ್ದು ಕನ್ಪದೀನಿ ಒನ್ ಆಫ್ ದಿ ಬೆಸ್ಟ್ ಎಂದು ಪನೋಲಿ ಮೂಲು ಲೈಟ್ನಿಕುಲು ತೂವಲಿ ಫ್ರೂಟ್ ಫ್ಲೈ ಉಲ್ಲ ಕೋಡೆ ಬರ್ಸ ಬರ್ತುಂಡು ಅಂಚ ಅದು ನೀರು ಉಂತದು ನಿಜ ಉಂತುಜಿ ಒಂದೇನುಂಟು ಕೇಕ್ದಂಚ ಒಂದೆತ್ತ ಸ್ಮೆಲ್ ಗೈಕುಲು ಅಟ್ರಾಕ್ಟ್ ಆದು ಬರ್ಪ ಮೂಲು ನೆಕ್ಸ್ಟ್ ತೋಪ ಯಾನ್ ಇಂಚ ತಿಕ್ಕವನೊಂದು ಅಟ್ರಾಕ್ಟ್ ಆದ ನೆತ್ತೊಲೈ ಬರ್ಪ ಬತ್ತದು ಐಕ್ ಬೂರುವ ಮೂಲು ತೂವೊಂದು ಉಪ್ಪಾರು ನಿಗಲೆ ಮುನ್ನ ಯೂಸ್ ಮಲ್ಪರೆ ತಂಡ ಯಾನ್ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ಪೆ ಐಟ್ ಪೋದು ಪರ್ಚೇಸ್ ಮಲ್ಪಲೆ ಅಫಿಲಿಯೇಟ್ ಲಿಂಕ್ ಹತ್ತದ ಅವು ಪಂಡ ಅವು ಲಿಂಕ್ ನಿಕುಲು ಪರ್ಚೇಸ್ ಮಲ್ಪನೆ ಹೆಂಗದಲ್ಲ ಇಟ್ಟು ತಿಕ್ಕುಜಿ ಒಂಜಿ ವೇಳೆ ನಿಗಲೆಗ್ ನಾನಾ ತಿಕ್ಕಿಜಿಂದ ಹಿಡಿದು ಕಮ್ಮಿಗೆ ಹೋಗ್ಲಿತ್ರ ಅವೆಲ್ಲ ಪರ್ಚೇಸ್ ಮಲ್ಪಲೆ ಮೂಲು ತೂವಲಿ ಫುಲ್ ಉಂಡು ಸೊ నేను ಎಂಚ ತಿಕ್ಕವನೊಂದು ತೋಜವೆ ಎನ್ನ ಕೊಡಂಜಿ ಅವಳು ತಿರ್ತುರಂಜಿ ಪ್ಲ್ಯಾಂಟ್ ಉಂಡು ಅಲ್ತೆ ಗೊತ್ತ ವೀಡಿಯೋ ಮಲ್ತಿಜಾನ್ ಇನಿ ಮಲ್ಪಗ ಪೊಯ್ ಓಕೆ ಮೂಲೆ ನನಗೆ ಲೊಕೇಶನ್ ತುಪ್ಪ ನನ್ನ ನ್ಯೂ ಪ್ಲ್ಯಾಂಟ್ ಮುಲ್ತ ಒವೇ ರೀತಿಯ ವೀಡಿಯೋ ಮಲ್ದಿಜಿ ಇನಿ ವೀಡಿಯೋ ಮಲ್ಪೆ ಆ ವೀಡಿಯೋ ಮಲ್ತದೆನ್ನ ಒಂದಕ್ಕೆ ಏನು ಇನ್ವೆಸ್ಟ್ ಮಾಡಿದೆ 50% ಯಪ್ಪ ರಿಟರ್ನ್ ತಿಕ್ಕು ನೆಂಕ್ ಅಲ್ದ ಪಕ್ಕ ಏನು ಯೂಟ್ಯೂಬ್ ಪೋಸ್ಟ್ ಮಲ್ಪೆ ಸೊ ಒಂದೇನುಂಡು ಫ್ರೂಟ್ ಫ್ಲೈ ಪತ್ತು ನಂಜಿ ಕೇಕ್ಂದೆಲ್ಲ ಪನ್ನೊಲಿ ಇಜೊಂಜಿ ಒಂಜಿ ಏನಾನ ಪನ್ಪೇರು ಪನ್ಪೇರು ಗೊತ್ತಜ್ಜಿ ವಸ್ತುಂದಲ ಪನೊಲಿ ಒಂದಕ್ಕೆ MRP ರೇಟ್ 75 ಉಂಡು ಟೋಟಲ್ ಎಂಕ್ ಐನ್ 300ಗೆ ತಿಕ್ಕದುಂಡು ಪಂಡ 350ಗೆ ತಿಕ್ಕದುಂಡು ಅವು ಎನ್ನ ಮತ್ತು ಕಾರ್ಡ್ ಮತ್ತೆ ಎತ್ತನ ಅಂಚಾದಂತ ಹಿಂಗೆ ಕಮ್ಮಿ ತಿಕ್ಕದು ಒಂದೇನು ಏನಾಲ್ಪಡು ಬನ್ನಾಗ 1 ಸೆಕೆಂಡ್ ಓಕೆ ಒಂದೇನು ಇಂಚ ದೆಪ್ಪಡು ಒಂದು ಸ್ಮೆಲ್ ಎಂಚ ಉಂಡು ಬನ್ನಾಗ ಇಡೀ ಮಂಡೆವರ ನಮ್ಮ ಗಿರ್ರ ಹಾಕೊಂಡು ಅಂಚ ಉಂಡು ಸ್ಮೆಲ್ ವೀಡಿಯೋ ಸ್ಮೆಲ್ ಬರ್ಪುಜಾತ ಯಾ ಬಾಯಿಡೆ ಒಡೆತೀನಿ ಬಾಯಿಡಿ ಒಂದು ಥರ ಒಂದುಂಡು ನಿಂಗೆ ಬಾಯಿಡೆ ಮತ್ತು ಒಡೆ ಬೇರೆ ಪೊಚ್ಚಿ ಅಲ್ತು ಪಕ್ಕ ಇಂಚ ಪತ್ತದು ನಮ್ಮ ಜಸ್ಟ್ ಇಂಚ ಟ್ಯಾಪ್ ಮಲ್ಪೋಡು ಟ್ಯಾಪ್ ಮಲ್ತು ದಾಯ ಬಕ್ಕ ಒಂದು ಪ್ಲಾಸ್ಟಿಕ್ದ ಒಂದು ಲೈಟೇ ತಿಕ್ಕಿದೆ ನಿಂಗೆ ಆನ್ಲೈನ್ಡೆ ಒಂದು ವೇಳೆ ನಿಂಗೆ ಇಲ್ಲಡೆ ಮಲ್ಪುಂಡಲ್ಲ ಮಲ್ಪೊಲಿ ಬಿಸ್ಲೇರಿದ ಬಾಟ್ಲಿ ತೆತ್ತೊಂದು ಐಕ್ ಹೊಟ್ಟೆ ಮಲ್ತದ್ದು ಪಂಡ ಪಾಡಲಿ ಬಟ್ ಒಂದೆಟ್ಟು ಫುಲ್ ಕಂಪ್ಲೀಟ್ ಏನು ಮತ್ತು ಬೋರ್ಡ್ ನಮಕ್ ಅವು ಮತ್ತು ಐಟೆ ಕೊಡ್ತೀರಿ ಒಂಜಿ ಯೂಸ್ಫುಲ್ಲು ಬಿಸಿ ತಿನ್ನಗಲಿಗೆ ಯೂಸ್ಫುಲ್ಲು ಇಲ್ಲಡೆ ಫ್ರೀ ತಿನ್ನಗಲಿಗೆ ಎಂಚ ಬೋರ್ಡ್ ಅಂತ ಮಲ್ತೊನೊಲಿ ಓಕೆ ಪಂಡ ಒಂದು ಮೀಡಿಯಮ್ ಬರೋಡು ಮೂಲು ಏನೋ ಹೋಲ್ಸ್ ತೂವೊಂದುಲ್ಲ ನಿಕುಲು ಒಂದು ಹೋಲ್ಸ್ ಏನೋ ಉಂಡು ನೆತ್ತರೆ ಎಂಜಿ ಬರೋಡು ನೆಕ್ಸ್ಟ್ ಒಂದು ಕ್ಯಾಪ್ ಬರ್ಪುಂಡೆತ ಒಂದೇನು ನಾರ್ಮಲ್ ಒಂದು ಏನೊಂದು ನಮ್ಮ ಜ್ಯೂಸ್ ಮಾತ ತಿಕ್ಕೊಂಡು ಆಯ್ತಾ ಒಂದು ಜಸ್ಟ್ ನಾರ್ಮಲ್ ಟ್ಯಾಪ್ ಮಲ್ತುನ್ನಾಡು ಅಲ್ದ ಪಕ್ಕ ಒಂದೆನ್ನ ಕಂಚಲದ ನೆಕ್ ಇದ ಮುಟ್ಟ ಪುರಿ ತಾಗದಿಜ್ಜಿ ಇನ್ನು ವೀಡಿಯೋ ಮಲ್ತೆ ನಾನು ತಾಗೊಂಡಿದ್ದೆ ಗೊತ್ತಿಜ್ಜಿ ಒಂದಕ್ಕೆ ಏನು ಸೆಂಟರ್ ಉಂಡು ಪಂಡತ್ತೆ ಇತ್ತು ಒಂಜಿ ಮೂಲು ನಮ್ಮ ಒಂದು ಮಲ್ತುಂಡ ಕುಡಂಜೇನು ಅವಳು ಮಲ್ಪೋಡು ಸೊ నేను ಮುಲ್ಪ ಮಲ್ತೊಂದುಲ್ಲೆ ಓಕೆ ಮುಲ್ಪ ಬೊಟ್ಟು ಮುಲ್ಪ ಲತ್ತಂಡೆ ಜಾಸ್ತಿ ಉಂಡು ಓಕೆ ಮುಲ್ಪ ನಲ್ಪ
ತೋಲಿ ಜಸ್ಟ್ ಇಂಚ ತೀದು ಬುಣ್ಣಾಂಡು ಮುಲ್ಪ ಅವಶ್ಯಕತೆ ಇಜಿಜಿ ಪನ್ನ ಮುಲ್ಪ ಲತ್ತಂಡದಪ್ಪುನು ಅಂಡಲ ಮುಲ್ಪ ಮಲ್ತು ಬಿಡಿಯ ವೀಡಿಯೋ ಒಂಜಿ ಇಪ್ಪಾಡಂದು ಸೊ ಒಂದೊಂಜಿ ವೀಡಿಯೋ ಮುನ್ನ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಇಷ್ಟ ಜನ ಡಿಸ್ಲೈಕ್ ಮಲ್ಪಲೆ ನಿಕಲೆ ಬೋಡಿತ್ತು ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ಪೆ ಇಟ್ಬೋದು ಪರ್ಚೇಸ್ ಮಲ್ಪಲೆ ಬಾಯ್ ಬಾಯ್ ಸಿ ಇನ್ನು ನೆಕ್ಸ್ಟ್ ವೀಡಿಯೋ ಪಂಡ ಇನ್ನಿಯತ್ತೆ ಆಲ್ರೆಡಿ ಇಂದ ತಂಜಿ ಕುಡೊಂಜಿ ವೀಡಿಯೋ ಮಲ್ಪೆ ನಿಗಲಿ ಜಸ್ಟ್ ಟೂರ್ದ ಎನ್ನ ಪಂಡ ಏನು ಇನ್ವೆಸ್ಟ್ ಮಲ್ದೆ 50% ರಿಟರ್ನ್ ಏನ ವೆರಿಟಿ ಅವೇನು ಪಬ್ಲಿಷ್ ಮಲ್ಪೆ ಬಾಯ್ ಬಾಯ್ ಸಿ ಇನ್ನು ನೆಕ್ಸ್ಟ್ ವೀಡಿಯೋ ಬರ್ಸವತ್ತನ್